Kini baba inklina. Saisha. Aku lattag ಬರ್ತೀನಿ ಎಲ್ಲಿ ಬರ್ತೀಯಾರೆ ಅದಾ ಸಾತು ಎಲ್ಲಿ ಬರ್ತೀಯಾರೆ ಅಟ್ಟಾಗ ಬರ್ತೀನಿ ಅದ ನಿಗ್ಲು ಹಾಯ್ ಮಾತರೆಗಳ ನಮಸ್ತೆ. ಸೊ ಇನಿ ಡೈಲಿ ಲೈಫ್ ವ್ಲಾಗ್ ಮಂತಂದುಲ್ಲೆ ಒಟ್ಟಿಗೆ ಮುರಾನಿ ಲಚ್ಚುಗೊಂಜಿ ಪೊಸತ್ ಫ್ರೆಂಡ್ ಆತನಿತ್ತೆ. ಸೊ ಐತ ಬಗ್ಗೆ ಪನ್ಪೆನಿಕ್ಲೆಗ್ ಐಕು ತುಂಬಿ ಏರ್ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಜರ್ದ ಮಂತ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ವಿಡಿಯೋದುಲ್ಲೆ ಅಂಚನೆ ವಿಜಯ್ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ವಿಡಿಯೋದುಲ್ಲೆ ಅಂಚೆನೆ ಫೇಸ್ಬುಕ್ ಕೊಡ್ತು ಒಂದಿತ್ತಿನಾಗ್ಲಿ ಫಾಲೋ ಮನ್ಪುಂಡು ಮರಪಚ್ಚಿ ಬಲ್ಲಿನಿತ ವ್ಲಾಗ್ ಶುರು ಮನ್ಪುಗ. ಬ್ಲಾಗ್ ಸ್ಟಾರ್ಟ್ ಮಾಡುವ ಪ್ರತಿ ಸಲ ಪನ್ಪೆಂಗ್ಲಿಲ್ಲ ಅಮ್ಮ ಮನ್ಪುನಚ್ಚಿನ ಅಮ್ಮ ನ್ಯಾಚುರಲ್ ಹೇರ್ ಅಲ್ಲಿ ಇನ್ನೊಂದು ಡ್ಯಾಂಡ್ರಫ್ ಗಾದುಪ್ಪಡು ಬೊಕ್ಕ ಹೇರ್ ಫಾಲ್ ಲಾಂಗ್ ಹೇರ್ ಮಾತೆಗ್ಲ ನಿಕ್ಲೆ ಹೆಲ್ಪ್ ಬ್ಲ್ಯಾಕ್ ಹೇರ್ ಶೇನೀರ್ ಮಾತೆಗ್ಲ ಹೆಲ್ಪ್ ಆಪುಂಡು ಆಲ್ ಪ್ರಾಬ್ಲಮ್ಸ್ಗೆ ನಿಕ್ಲೆ ಒಂದು ಸೊಲ್ಯೂಷನ್ ಪನೊಲಿ ಹೇರ್ ಪ್ರಾಬ್ಲಮ್ಸ್ಗೆ. ಸೊ ಬೋರ್ಡ್ ಒಂದು ಇತ್ತಂಡ ಡಿಸ್ಕ್ರಿಪ್ಷನ್ ಫೋನ್ ನಂಬರನ್ನು ವಾಟ್ಸಪ್ ಹಾಯ್ ಬಂದು ಮೆಸೇಜ್ ಮಾಡಿ ನಿಕ್ಲೆ ಪೂರ ಡೀಟೇಲ್ಸ್ ಬರ್ಕೊಂಡು ಓಕೆನಾ. ಸೊ ಇತ್ತೇನ ಕಡೆ ಪಂಡೆ ನಿಕ್ಲೆಗೆ ಲಚ್ಚು ಒಂಜಿ ಹೊಸ ಫ್ರೆಂಡ್ ಆತನು ಬಂದು ಯಾನು ರೀಸೆಂಟ್ ಅದು ಪನ್ಪುಜಾನು ಮಸ್ತ್ ಸಮಯ ಅಂಡು ಒಂಜಿ ಬಾಯ್ಕೆದು ಬ್ಲಾಗ್ ಪಾಡ್ದಿತ್ತೆ ಹಿಂಗೆ ಮಸ್ತ್ ಬೋರ್ಡ್ ಐನಾರು. ಸೊ ಅಕ್ಲ ಬಾಯ್ಕೆಗೆ ಬೋದಿತ್ತೆ ಪಂದು ಒಂಜಿ ವಿಜಯ ಅಕ್ಕ ಪಂದು. ಸೊ ಅರ್ನ ಬಾಲೆ ಅದಕ್ಕೆ ಬಾಲೆ ಅದು ಬಾಲೆ ತೊಟ್ಟಿಲ್ಲ ಅದು ಇತ್ತೆ ಬಾಲೆಗೆ 5 ತಿಂಗೋಲ ಆತನು. ಸೊ ಅಂಚಾದ ಮುರಣಿಂಚನೆ ಪೋದಿತ್ತ ಯಾನು ಅಪ್ಪಗೆ ಇಂಕ್ ವೀಡಿಯೋ ಮನ ಪೆರಲ ಮರತ್ತಂಡು ಬೊಕ್ಕಾಕ್ಲಿ ಇಲ್ಲಾಗ ಬತ್ತಿತ್ತೇರು. ಸೊ ಅಂಚಾದ ಒಂಜಾತು ವೀಡಿಯೋ ಮಲ್ತದೆ ಲಚ್ಚುಗ್ಲ ಭಾರಿ ಖುಷಿ ಅವ ಮಸ್ತ್ ಖುಷಿ ಲಚ್ಚುಗ್ಲ. ಸೊ ಅಕ್ಲ ಒಂಜಿ ಇದು ವೀಡಿಯೋ ಮಲ್ತದೆ ಅನ್. ಸೊ ಐನ್ ಜಸ್ಟ್ ತೂ ಒಂದು ಬಲೆ ಐದು ಕನಿಕ್ಲ ಒಂಜಿ ವಿಷಯ ಪನ್ಯಾರೋಡು ಲಚ್ಚೆಲ್ಲಿ ಆತಲ್ಲ ತೂ ಒಂದುಲ್ಲಾರ ನಿಕ್ಲಿ ಲಚ್ಚೆಲ್ಲಿ ಆತಿನತ್ತುಂದು ಕಿನ್ನಿ ಬಾಬಾ ಇಂಕ್ಲಿನ ಸಾಯಿಷಾ ಬೇಬಿ ಸಾಯಿಷಾ ತುಲೆ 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 ಅಪ್ಪು ಅಪ್ಪು ಮೂತುಲೆ ಮೂತುಲೆ ಅಪ್ಪು ಅಪ್ಪು ಮೂತುಲೆ ಮೂತುಲೆ ಏನಿ ಬಾಯ್ಕೆ ಬೋದಿತ್ತ ಆ ಬಾಯ್ಕೆ ಪೋದಾಯಕ ಬಾಲೆ ತೊಟ್ಟಿಲ್ಲ ಆದಿತ್ತೆ ಬಾಲೆದಿಲ್ಲ ಐಂದಿಂಗ್ ಒಲ್ಲಾಂಡು ದಿಪ್ಪ ಓ ಕಂದ ಅಪ್ಪು ಅಪ್ಪು ಆಂಟಿಲೊಲ್ಲೇರು ರತ್ನ ಆಂಟಿ ನಮ್ಮನ ಕ್ಲೋಸ್ ಫ್ರೆಂಡ್ ಅರು ನಮ್ಮನ ಕ್ಲೋಸ್ ಫ್ರೆಂಡ್ ತುಂಬ ನಮ್ಮ ಊರುಡೆ ಇತ್ತೇರಿ ಇತ್ತೆ ಸೂರಿಕ್ ಮೇರೆ ಡಿಪ್ಪುನು ಇಂದಾರು ನಮಗಲ್ ವಿಜಯ ಇಂದಾರು ನಮಗಲ್ ವಿಜಯಕ್ಕನ ಮಗ ಸಾಯಿಷ ರೈ ಅತ್ತೆಪ್ಪ ಐ ಪಾಯ್ಸ ರೈ ಪಾಯ್ಸ ಅತ್ತೆ ಸಾಯಿಷ ಸಾಯಿಷ ಈ ರಪ್ಪುನಲ್ಲೇ ಯಾವ ಅತ್ತೆಪ್ಪ ಹೆಂಗ್ ಕಂಚದಲ್ಲ ಪೊಡಿಗೆ ಅಟ್ಟಾಗ ಬರ್ತೀನಿ ಎಲ್ಲಿ ಬರ್ತೀಯಾರೆ ಅದಾ ಸಾತು ಎಲ್ಲಿ ಬರ್ತೀಯಾರ ಅಟ್ಟಾಗ ಬರ್ತೀನಿ ಅದ ನಿಗ್ಲು ಇರೆಂಚ ಬಂಡೇರ್ಲ ಉನ್ನಾಯಿರಿ ಅಂದಂದು ಈ ತಿಂದ ಅಭ್ಯಾಸ ಅಂತಿನಂತಾರು ಓಲು ಏನ ನೆಟ್ರ ಐತೆ ಅಂಗಿಡ ಐತೆ ಅಣ್ಣ ಬೊಕ್ಕ ವಿಶೇಷ ಕೇಳ್ನೆ ಬಾಬಡ ವಿಶೇಷ ಕೇಳ್ನೆ ಪೋಲೆ ಬಾಬಡ ಪಾತರ್ಲೆಪ್ಪ ಬಾಬಾ ಗೊಂಬೆ ಕೊರ್ಲೆ ಲಚ್ಚು ಬಾಬಾ ಗೊಂಬೆ ಕೊರ್ಲೆ ಕೊಲ್ಲೆ ಬಬ್ಬು ಕೊಲ್ಲೆ ಬಾಬಾಗ ಬಾಬಾಗ ಗೊಂಬೆ ಕೊಲ್ಲೆ ಹಾ ಕೊಲ್ಲೆ ದೆತ್ತೊಲ್ಲೆ ಬಾಬಾ ಪಲ್ಲೆ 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 ದೆತ್ತೊಲ್ಲೆ ಬಾಬಾ ಪಲ್ಲೆ ಹಾ ಇರಿನಿ ಕುಲ್ಲುಲೆ ಬಾಬಾ ಪಲ್ಲೆ ಬೊಚ್ಚ ಬಾಬನ ಕುಲ್ಲಿರಲ್ಲೆ ಬೊಚ್ಚ ಕುಲ್ಲುನ ಬಾಬಾ ಕಿನ್ನಿ ಬಾಬಾ ಬೊಚ್ಚೇರಿಗೆ ಕೇಳಲೆ ವಿಶೇಷದಾದ ಕೇಳಲೆ ಬಲೆ ಬಲೆ ಕೇಳಲೆ ಬೊಕ್ಕ ವಿಶೇಷ ಎಂಚೊಲ್ಲರಿಗೆ ಎಲ್ಲೆ ಹುಷಾರುಲ್ಲರಿಗೆ ಎಲ್ಲೆ ಏರ್ಲಿಕ್ತಿನ ಮನಿ ಪೂಜಾ
ఈరు తెప్పులేప్ప ఈరు తెప్పులే ఇందే చిన్ని అప్పు అప్పు తెప్పులే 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 ఓ ఓ ಚೂರ್ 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 ಅಲ್ಲಿಂತದ್ದು ಮಾತ್ರ ಚೂರು ಏಯ್ ಏಯ್ ಅದೇ ದುಬ್ಬುನೆ ದೊಡ್ಡ ಬಲು ಪೋಪೆ ಬಾಯ್ ಪೋಪೆ ಬಾಯ್ ಪೋಪೆ ಬಾಯ್ ಬಾಯ್ ಪೋಪೆ ಬಾಯ್ ಇನ್ನಿ ಅವು ಐನ್ ಕೊರೊಚ್ಚಿ ಮಾತ್ರ ಐತೆ ಪೋತು ಸೈಡ್ ಐ ಕೈ ಕಲ್ಲಿ Bahas aja. Betul ya? Halo. ನಮಸ್ಕಾರ. ಮಕ್ಕಳು ಪೂರ ಸೌಂಡ್ ಮಾತಾಡಿದ್ದೇರು ಕಾಪಿರೈಟ್ ಬರ್ಪಣ ಅಂದು നിങ്ങൾക്ക് ಇನ್ನಿದ್ದುಲೆ ಮುಲ್ಲು ಸಾಯಿ ಶರೈ ಅಲ್ಲಮ್ಮ ಖುಷಿ ನಮಕ್ ಆಯ್ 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 ಎಷ್ಟು ಒಂದು ಬತ್ತಾರತ ನಿಕ್ಲೆದ ಒಂದು ವಿಷಯ ಪಂಡ್ರೊಂಡು ಪಂಡೆಯಾನು ಸೊ ದಾದಪ್ಪ ಪಂಡ ಕರಿಮಣಿ ಚೇಂಜ್ ಆತುಂಡು ಇನ್ನಿದೆ ತೊನ್ನಿ ಹೊಸತ್ತು ಈತನೆಟ ಮಸ್ತ್ ಉದ್ದ ಎತ್ತನತೆಂದು ಪೆಂಡೆಂಟ್ ಸೇಮ್ ಬಟ್ ಕರಿಮಣಿ ಉಂಡತ ಅವು ಚೇಂಜ್ ದುಂಬುದ ಉಂಡತೆ ಹಿಂಗೆ ಮಸ್ತ್ ಬೇಜಾರಪ್ಪು ನೀವು ಪನ್ಯಾರ ಯಾನು ಒಲ್ತದೆ ತೊಂದಿಂದು ಪನ್ಪುಜಿ ದಾಯ ಪಕ್ಕಡಕ್ಲ ಬಿಸ್ನೆಸ್ ಮನ್ಪುನು ಮಸ್ತ್ ಬೇಜಾರಪ್ಪು ಹೆಂಗೆ ಒಂಚು ಕಡೆ ಹಿಡ್ದೆ ತೊಂದು ನಾನು ಇನ್ನ ವೀಡಿಯೋ ಮಲ್ತದ ಇಪ್ಪೆ ಮೋಸ್ಟ್ಲಿ ಒಲ್ದೆ ತೊಂದ್ರೆ ಬಂದು ಹಚ್ಚುನ ಬರ್ತ್ಡೇ ಟೈಮ್ ಹಿಡ್ದೆ ತೊಂದ್ರೆ ಗೊತ್ತಾಂಡೆ ಅವ್ನು ಒಂಚೂರು ಲೆಂತ್ ಇತ್ತಂಡು ಬಟ್ ನಮ್ಮ ಸಂತೆದ ಕರಿಮಣಿ ಬರ್ಪುಂತಲ್ಲೇ ಮಣಿ ಗ್ಯಾಪ್ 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 ಸೊ ಅಂಚಾದ ಇತ್ತಂಡು ಒಂಜು ವರ್ಷಲ ಆತೇಜಿ ಆತ ಪಕ್ಕ ನಮ್ಮನೆ ಅದು ಪೋತುಂಡು ತಲೆ ಗಟ್ಟಿಜ್ಜಂದೇನ ಅದೇ ತೊಂದನೆ ಅತ್ತೆ ಎಡ್ಡೆ ಗಟ್ಟಿತ್ತನೇ ತೆತ್ತೊಂದನು ಬಟ್ ಆಂಡಲ ಒಕ್ಕ ಉದ್ದ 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 ಅಂತ ಅವತ್ತು ಮತ್ತೆ ಒಂಚೂರು ಮಸ್ತ್ ಗಟ್ಟಿ ಉಂಡು ಸೊ ಅಂಚಾದ ದೆತ್ತೊಂಡೆ ಎದ್ದು 4-5 ಗ್ರಾಮ್ದ ಉಲಾಯಿ ಉದಾನ ಉಂಡು ಐನ್ ಕೊಡ್ದು ದೆತ್ತೊಂದು ಬೊಕ್ಕೊಂಜಿ ಬ್ರೇಸ್ಲೈಟ್ ದೆತ್ತೊಂದೆ ಎನ್ನ ಕಾಜಿ ಫುಲ್ ಬೆಂಡ್ ಆದಿತ್ತಂಡು ಸೊ ಐನ್ ಕೊಡ್ದು ಬ್ರೇಸ್ಲೈಟ್ ದೆತ್ತೊಂದೆ ಐನಿಗ್ಲೆಗ್ ನೆಕ್ಸ್ಟ್ ದ ಬ್ಲಾಗ್ ಬಿನಿ ಪನ್ಪೆ ಓಕೆನಾ ಇತ್ತೆ ಸದ್ಯಗ ಕರಿಮಣಿ ಎಡೆ ಉಂಡ ಪಂದೆ ಕಮೆಂಟ್ ಮನ್ಪಲೆ ನಂತೆ ಗಟ್ಟಿ ಉಂಡು ಬೊಕ್ಕ ಬಂಗಾರ ಒಂಚೂರು ಜಾಸ್ತಿ ಉಂಡು ಅಂಚ ತೋಜುಂಡು ಸೊ ದುಂಬುದ ಕರಿಮಣಿ ಇರೋದು ಒಂಚೂರು ಜಾಸ್ತಿ ಉಂಡು ಎಂಕ ಬೊಕ್ಕ ಮಸ್ತ್ ಅಬ್ಬರ ಮಾತ ಅಂಚ ಪೂರ ಎಷ್ಟೇ ಎಂಕ್ ಸಿಂಪಲ್ ಆದ್ ಕ್ಯೂಟ್ ಅದು ಪೋಡು ಎಂಕ ಅಂಚ ಇಷ್ಟ ಸೊ ಈ ಸಲ ಕರಿಮಣಿಂಕ್ ಮಸ್ತ್ ಲೈಕ್ ಕಾಂಡು ಅಂಚ ಅದು ಐಂದೆ ತೊಂದು ಬತ್ತೆ ಬೊಕ್ಕ ಕಾಸು ಕೊಡ್ದು ಏತ್ ಕಾಸು ಕೊರ ತಿಕ್ಕಡ್ಕೊತಂಡೆ ಒಂತೆ ಕಾಸು ಪಾಡ್ರ ತಿಕ್ಕಂಡು ಇಜ್ಜಿನ ಅನ್ಪುಜಿ ಒಂತೆ ಬೊಕ್ಕ ಕಾಜಿ ದುಂಬುದ ಕರಿಮಣಿ ಮಾತ ಕೊರಿಯನ್ ಸೊ ಅಂಚಾದ ಒಂತೆ ರೀಪ್ಲೇಸ್ ಆಂಡ ಇಟ್ಟು ಬೊಕ್ಕ ಒಂತೆ ಕಾಸು ಕೊರಿಯರ ತಿಕ್ಕಂಡು ಏತಂದು ಮನ್ಪುಜಿ ಸೈಡ್ ಮಸ್ತ್ ಅಲ್ಲದು ಒಂತೆ ಕಾಸು ಕೊರ ತಿಕ್ಕಂಡು ಸೊ ಅಂಚ ಪೂರ ವಿಷಯ ಬೇತದಾದ ಪಂಡ್ರೆತ್ತ ನಿಕ್ಲೆಡ ನನೊಂದು ವಿಷಯ ಉಂಡು ನೆಕ್ಸ್ಟ್ ವ್ಲಾಗ್ ನಿಕ್ಲಿಗೆ ಪನ್ಪೆನ್ ಇತ್ತೇನೆ ಪಂಡ ಎನ್ನ ಅಂತೂ ನನ್ನ ಡೈಲಿ ವ್ಲಾಗ್ ಅತ್ತ ಎಲ್ಲದ ವ್ಲಾಗ್ ಇಟ್ಟು ದಾದ ಬೊಕ್ಕ ಪನ್ಪುನು ಸೊ ಎಲ್ಲದ ವ್ಲಾಗ್ ಡೈನ್ ಪನ್ಪೆ ದಾದ ವಿಷಯ ಪಂದು ಸೊ ಏನು ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಜರದೆ ಮಂತ್ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ವಿಡಿಯೋ ತುಲೆ ಅಂಚೆನೆ ಫೇಸ್ಬುಕ್ ಡಿಯರ್ ಮತ್ತೆ ಫಾಲೋ ಮಲ್ದಿ ಚಾನಲ್ ಸೊ ಫಾಲೋ ಮಂತ್ ವಿಡಿಯೋ ತುಲೆ ಪನ್ನೊಂದು ಎಲ್ಲದ ವ್ಲಾಗ್ ತಿಕ್ಕಗ ಬೈ ಟೇಕ್ ಕೇರ್.